ನಮಸ್ತೆ. ನವರಾತ್ರಿದ ಡೇ 4 ಮಿನಿ ವ್ಲಾಗ್ಗೆ ಸ್ವಾಗತ. ಇನಿ ನಮ್ಮ ಎಂಕಲೆಗ್ ಮಸ್ತ್ ಕೈತಾಳ್ಡುಪ್ಪುನ ದೇವಸ್ಥಾನಕ್ಕೆ ಪೋವಂದುಲ್ಲ. ಆಂಡ ಬೇಗ ದೇವಸ್ಥಾನಕ್ಕೆ ಹೋದು ಬೇಗ ಬರ್ಕ ಅಂದ್ ಎನ್ನದಿತ್ತ. ಆಂಡಲ ಎಂಕಲ್ ಪಿದಾರ್ದು ಪೋನಾಗ 12 ಗಂಟೆ ಆದಿತ್ತಂಡು. ಇನಿ ಎಂಕಲು ಸಸಿ ಹಿತ್ಲುಡು ಉಪ್ಪುನ ಶ್ರೀ ಭಗವತಿ ದೇವಸ್ಥಾನಕ್ಕೆ ಪೋವಂದುಲ್ಲ. ಎಂಕಲ್ ಬರ್ಪುನ ಟೈಮ್ಲ ದೇವರಿಗೆ ಪೂಜೆದ ಟೈಮ್ಲ ಒಂಜೆ ಆದಿತ್ತಂಡು. ಅಂಚ ಎಂಕಲೆಗ್ ಮಧ್ಯಾಹ್ನದ ಪೂಜೆ ತೂಯರೆ ತಿಕ್ಕಂಡು ಬೊಕ ಒಂದು ದೇವಸ್ಥಾನ ಎಂಕಲೆಗ್ ಮಸ್ತ್ ಕೈತಾಳ್ಡೆ ಉಪ್ಪುನಿ. ಆಂಡ ಯಾನು ಈ ದೇವಸ್ಥಾನಗಿತ್ತೆ ಸೆಕೆಂಡ್ ಟೈಮ್ ಪೋವಂದು ಉಪ್ಪುನಿ. ಫಸ್ಟ್ ಮದಿಮೆ ಆತಿನ ಸುರುಕು ದೇವಸ್ಥಾನಗ್ ಬೈದಿನಿ. ಬೊಕ ಎನ್ನ ಬಾಬುನ ಲೆತ್ತೊಂದು ಇತ್ತೆನೆ ಬರೋಂದುಪ್ಪುನಿ. ಬಾಬು ಫಸ್ಟ್ ಬರೋಂದುಪ್ಪುನಿ ದೇವಸ್ಥಾನಗ್. ಬೊಕ ಮಾತೆರೆಗ್ಲ ಗೊತ್ತುಪ್ಪು ದೇವಸ್ಥಾನದ ಉಲಾಯಿಡ್ ಗುಡಿದ ಸುತ್ತಲು ಪೊಯ್ಯೆನೆ ಉಪ್ಪುನಿ. ನಮ್ಮ ದೇವರಿಗೆ ಪ್ರದಕ್ಷಿಣೆ ಪಾಡ್ನಾಗ ಪೊಯ್ಯದ ಮಿತ್ತೆ ನಡ್ತೊಂದು ಪೋಪುನಿ. ಬೊಕ ಮುಲ್ಪ ಮಾತೆರ್ಲ ಮಲ್ಪುನ ಪೂಜೆ ಪಂಡ ಅಕ್ಕಿ ಸೇವೆ 50 ರೂಪಾಯಿ ಸ್ಕೊಂಡ ಒಂಜಿ ಬಟ್ಟಲ್ಡ್ ಅರಿ ಕೊರ್ಪೇರು. ಅವೆನ್ ದೇವಸ್ಥಾನಗ್ ಮೂಜಿ ಸುತ್ತು ಪ್ರದಕ್ಷಿಣೆ ಬತ್ತ ಅಲ್ಪ ಭಾಜನ ದೀದುಪ್ಪೇರು. ಅವೆಕ್ ಪಾಡುನಾಂಡ್ ಅವು ಅರಿ ಬೆಲ್ಲದ ಅನ್ನ ಪ್ರಸಾದಗ್ ಪೋಪುಂಡು. ಅಂಚ ನಮ್ಮ ದೇವೆರ್ನ ದರ್ಶನ ಪೂರ ಆದ್ ಮುಲ್ಪ ವನಸಿತ್ತನು ವನಸ್ ಪೂರ ಮಲ್ತದ್ ಒಂತೆ ಸಂತೆ ಪೂರ ತಿರ್ಗ್ಯ ಬಾಬು ಗೊಂಜಿ ಗೊಬ್ಬುನ ದೆತ್ತು ಕೊರಿಯ. ಈ ಗೊಬ್ಬುನ ಎಂಕುಲು ಎಲ್ಲಿ ಒಪ್ಪುನಗಲ ಇತ್ತು ಜಾತ್ರೆಗೆ ಪೋನಾಗ ತೂತಿನ ನೆನಪುಂಡು ಎಂಕಿಂಚು ನಾವು ಮೊಬೈಲ್ ಎಂಕಲೆ ಎಂಡಲ ಇತ್ತು ಎಲ್ಲಿ ಒಪ್ಪುನಾಗ. ಅಂಚ ಎನ್ನ ಬಾಬುಗುಲು ಒಂಜಿ ದೆತ್ತು ಕೊರಿಯ ಅವಿ ಚಯ್ಯದ ಮೊಬೈಲ್ ದೆತ್ತು ಕೊರಿಯ. ಅಲ್ಪ ಉಪ್ಪುನಾಗ ಸರಿಟ್ ಇತ್ತುಂಡು ಅವು ಇಲ್ಲಡೆ ಬನ್ನಾಗ ಅಂಚೆನೆ ಬೈದಿಜಿ ಪೂರ ರಿಪೇರಿ ಮಂತ್ ಕನದೆ ಇಲ್ಲಡೆ ಬನ್ನಾಗ. ಬೊಕ ಮೂಲೆ ಎದುರು ಪೋಂಡ ಇಂಚಿಡ್ ದೇವಸ್ಥಾನ ಇತ್ತುಂಡ ರೋಡ್ದ ಅಂಚಿ ಸೈಡ್ ಸಸಿ ಇತ್ಲು ಬೀಚ್ ಉಂಡು. ಅಂಚ ಅಲ್ಪ ಗೊಂತೆ ಜನ ಇತ್ತೆರ್. ಅಂಚ ಎಂಕಲ್ಲು ಅಂತೆ ಪೋಯ ಬಾಬುಗೊಂತೆ ಬೀಚ್ ತೋಜಗ ಬಂದು ಬೀಚ್ಗ್ ಪೋಯ. ಬಾಬು ಫಸ್ಟ್ ಇಂಚಿನ ಬೀಚ್ ತೂಪುನಿ. ಇಂಚ ಸೆರೆ ಬರ್ಪುನ ಪೂರ ಬೀಚ್ ಫಸ್ಟ್ ಟೈಮ್ ತೂಪುನಿ. ಕತಾರಿಡ್ಲ ಬೀಚ್ ಇತ್ತುಂಡು ಆಂಡ ಇಂಚ ಅಲ್ಪ ಸೆರೆ ಪೂರ ಬರ್ಪುಜಿ ಬೀಚ್ಡ್ ಇಲ್ಲೇ ಸೆರೆ ಬರ್ಪುಂಡು. ಮುಲ್ಪದ ಸೆರೆ ಪೂರ ತೂದು ಅಂತೆ ಜಾಲಿ ಮಲ್ತೆ ಬೊಕ ಅಂತೆ ಪೊರ್ತು ಅಲ್ಪ ಟೈಮ್ ಸ್ಪೆಂಡ್ ಮಂತ್ ನಮ್ಮ ಇಲ್ಲಗ್ ಬತ್ತ. ಅಂಚ ನಮ್ಮ ಇಲ್ಲಡೆ ಬತ್ತದ ಬಯ್ಯ ಆನಗ ನಮ್ಮ ಇಲ್ಲದ ಕೈತಾಳ್ಡೆ ಉಪ್ಪುನ ಭಜನಾ ಮಂದಿರಗ್ ಪೋಯ. ಎಂಕುಲು ಫಸ್ಟ್ ಡೇ ನವರಾತ್ರಿದ ಫಸ್ಟ್ ಡೇ ಇಡೆಗ್ ಪೋದಿತ್ತ ನಿಕಲೆ ಗೊತ್ತುಪ್ಪು ತೂದಿತ್ತಾರಡ. ಅಂಚ ಇತ್ತೆ 4th ಡೇ ಲ ಬತ್ತ ಮುಲ್ಪ ಇನ್ನು ಪೂಜೆ ಪೂರ ಇತ್ತುಂಡು. ಅಂಚ ಬೊಕ ಮುಲ್ಪ ನಾಟಕ ಇತ್ತುಂಡು. ನಾಟಕಗ್ ಎಂಕುಲು ಉಂತುದಿಜ ಪೂಜೆ ಆದ್ ಪ್ರಸಾದ ದೊತ್ತೊಂದು ವನಸ್ ಮಲ್ತದ ಎಂಕುಲು ಬತ್ತ ದಾಯೆ ಪಂಡ ಎಂಕಲೆಗ್ ಎಲ್ಲೆ ಒಂಜಿ ಕಡೆಗ್ ಪೋಯರುಂಡು. ಅಂಚ ಎಂಕುಲು ಇಲ್ಲಗ್ ಬತ್ತ ಎಲ್ಲ ದೂರ ಪೋಪುನಿ ಪಂದ್ ನಿಕುಲಗ್ ವ್ಲಾಗ್ಡ್ ಎಲ್ಲ ತೂವೊಲಿ. ಎಲ್ಲ ಮಸ್ತ್ ಕಡೆಗ್ ನಮಕ್ ಪೋಯರೆಗುಂಡು ಎಲ್ಲದ ವ್ಲಾಗ್ಡ್ ಪನ್ಪೆಯಾನ್ ದೂರ ಪೂರ ಪೋಪ ಪಂದ್. ಅಂಚ ಇನ್ನಿತೊಂಜಿ ಎಲ್ಲಿಯ ಮಿನಿ ವ್ಲಾಗ್ ನಿಡೆಗೆ ಮುಗಿತೊಂದುಲ್ಲೆ ಎಲ್ಲದ ವ್ಲಾಗ್ಡ್ ತಿಕ್ಕುವೆ. ಎಲ್ಲ ಮಿನಿ ವ್ಲಾಗ್ ಮಂತೊಂದಿಜ್ಜಿ ಎಲ್ಲೆಲ್ಲೆಂತಿ ವ್ಲಾಗ್ ಬರ್ಪುಂಡು. ಎಲ್ಲದ ವ್ಲಾಗ್ಡ್ ತಿಕ್ಕುವೆ. ಲಾಟ್ಸ್ ಆಫ್ ಲವ್.